ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಇಂಚೋರ ಮಾತೆಲ್ಲ ತುಲ ಇನಿ ಯಾನಂಜಿ ವಿಶೇಷವಾಯಿನ ಒಂಜಿ ಸ್ಟೋರಿನ ಪಂಡಂದುಲ್ಲ ದಾಯ ಪಂಡ ಎನ್ನ ಬಾಲ್ಯಡು ಕೆಲವು ಟೈಮ್ಡು ದಾನ ಯಾವ್ದು ಪಂಡ ಕರೆಕ್ಟಾದ ಕುಳ್ಳಿರ ಒಂಜಿ ಇಲ್ಲಿಂದ ಪನ್ಪಣವು ಇಜ್ಜಂಡು ಪಂಡ ಇಲ್ಲಿಂದ ಪಂಡ ಒಂಜಿ ಮಲ್ಲ ಒಂಜಿ ಸೋಗೆದ ಇಲ್ಲುತ್ತಂಡು ಅವು ಎಂಕಲ್ನ ಪೊಪ್ಪ ಆ ಟೈಮಡ್ ಪೂರ ಎಡ್ಡೆ ರೀತಿಡು ಅವನುತ್ತಂಡು ಪಂಡ ಐಕ್ ಸೋಗೆಯವರ ಪಾಡ್ದು ಅವು ನೀಟಾದ ತೋಜಂದುತ್ತಂಡು ಪಂಡ ಇತ್ತೆ ಇಂದುತ್ತೆ ಪಂಡ ಓ ತಿಂಗಳು ಪಂಡ ಏಪ್ರಿಲ್ದು ಇತ್ತೆ ಏಪ್ರಿಲ್ ಇತ್ತೆ ಮೇ ಅವನುಂಡು ಮೇ ಒಂಜಿ ಫಸ್ಟ್ ವೀಕ್ ದಾನಾಗ ಇಂಕ್ಲೆಗ್ ಫುಲ್ಲು ಒಂಜಿ ಇಲ್ಲಿಗೆ ಸೋಗೆ ಪಾಡ್ದು ಅವನುತ್ತಂಡು ಪಂಡ ಮಲ್ಲ ಒಂಜಿ 10-15 ಜನ ಉತ್ತಂಡ ಒಂಜೇ ದಿನಟು ಸೋಗೆ ಪಾಡ್ದು ಅವನುತ್ತಂಡು ಒಂಜಿ ವೇಳೆ ಕಮ್ಮಿ ಜನ ಉತ್ತಂಡ ಆ ಇಲ್ಲಡೆಗೆ ಅಂಡಪ್ಪ ಸಿಕ್ಕಾಪಟ್ಟೆ 2 ದಿನ ಬೋಡ ಅಂತಾನೆ ನಾನು ಲೇಟ್ ಆವಂತಾನೆ. ಸೊ ಅಂಚಪುರ ಇಂಕಲ್ನ ಒಂಜಿ 15 ವರ್ಷ ಮುಟ್ಟ ಆ ಒಂಜಿ ರೀತಿ ನಡ್ತೊಂದು 15 ವರ್ಷದ ಬುಕ್ಕ ಒಂಚೂರು ಪ್ರಾಬ್ಲಮ್ ಆಂಡು ಪಂಡ ಇಲ್ಲ ಎಂಚ ಒಂದಂತಾನೆ ಪಂಡ ಕೆಲವು ಟೈಮ್ಡು ಸೋಗೆ ಪಾಡ್ಯರನೇ ಆ ಒಂದಿಜ್ಜಾಂಡು ಪಂಡ ಪ್ರತಿ ಒಂಜಿ ಎಕ್ಲ ಕಾಸು ಒಂಜಿ ಇಂಪಾರ್ಟೆಂಟ್ ಪ್ರತಿ ಒರಿಯಗ್ಲ ಜೀವನಡು ಪೈಸೆದ ನಾವು ಏತು ಇಂಪಾರ್ಟೆಂಟ್ ಪಂಡ ಅವು ಅಗ್ಲೇ ಗೊತ್ತಪ್ಪು. ಸೊ ಇಂಚಿನ ಒಂಜಿ ಸಿಟ್ಯುವೇಷನ್ ಎಂಕಳ ಒಂಜಿ ಬೆಲೆನಾಗ್ಲು ಸೊ 5 ಬುಕ್ಕ ದಾನ ಪಂಡ ಅವು ಸೋಗೆ ಪೂರ ಒಂಜಿ ಕರೆಕ್ಟ್ ಮೂಡುತ್ತೇದಲೆ ಈ ಒಂಜಿ ಇಲ್ಲು ತೋಜುನತ ಇಂದು ಮುಲ್ಪ ಆ್ಯಕ್ಚುಲ್ ಆದಂದು ಸೋಗೆದೆಲ್ಲ ಉತ್ತುಂಡು. ಸೊ ಒಂದು ತೂರ ಬುಕ್ಕ ಕಟ್ ನಾವು ಆ ಒಂಜಿ ಟೈಮ್ಡು ಒಂದಿನ ಪೂರ ಕಟ್ಟಿಯರ ದುಂಬು 5 ಬುಕ್ ಅಂದರೆ ಅಯ್ಯ ಕೈತಲ ಒಂಜಿ ಈ ರೀತಿದ ಒಂಜಿ ಎಲ್ಲೇ ಒಂಜಿ ಕೊಟ್ಟಿದ ಟೈಪ್ ಕಟ್ಟಿರು ಆ ಟೈಮ್ಡು ಒಂದು ಅಂದು ಒಂಜಿ ಎಂಕ್ಲೆನ ಒಂಜಿ ಮಲ್ಲ ಒಂಜಿ ಇಲ್ಲ ಅಂತಲೇ ಮುಲ್ಪ ಈ ಕೊಟ್ಟಿಡು ಸಾಧಾರಣ ಒಂಜಿ ಎಂಕ್ಲೆನ ಬಾಲ್ಯಾವಸ್ಥೆ ಪೂರ ಬೆಲೆ ಒಂದು ಬತ್ತ ಎಂಕ್ಲೆಗೆ ಎಂಚ ಅಂದು ಪಂಡ ಮುಲ್ಪದುಲೆಗೆ ಈ ಒಂಜಿ ಕೊಟ್ಟೆಡು ಎಂಕ್ಲೆಗೆ ಎಂಚಿನ ಪೂರ ವ್ಯವಸ್ಥೆಗಳು ಇಜ್ಜಂದು ಪಂಡ ಮೊಲು ಸತ್ಯ ಪಂಡ ಮುಲ್ಪದುಲೆ ಕರೆಂಟ್ ಪೂರ ಇಜ್ಜಿನಾಂಡು ಪಂಡ ಒಂಜಿ ಟೈಮ್ ಮುಲ್ಪ ಈ ಒಂಜಿ ಕೊಟ್ಟೆ ಕಟ್ಟದು ದಯ ಪಂಡ ಮುಲ್ಪದುಲೆ ಈ ಒಂಜಿ ಮುಲ್ಪ ಇತ್ತ ಇಲ್ಲು ತೋಜುನತ ಅವಳು ಮಲ್ಲ ಸೋಗೆದೆಲ್ಲ ಹೊತ್ತುಂಡು ಪಂಡ ಅವಳು ತೋರೊಂದು 10 ಪೂರ ಹೊತ್ತುಂಡು ಪಂಡ ಅವಳು ಕುಳ್ಳಿರ ಆತೊಂಜಿ ವ್ಯವಸ್ಥೆ ಇಜ್ಜಂಡು ಪಂಡ ಸೋಗೆ ಪಾಡಿರ ಆತ ಬರ ಸೋಗೆಲ್ಲ ತಿಕ್ಕೊಂಡು ಇಜ್ಜಂಡು ಬೊಕ್ಕ ವ್ಯವಸ್ಥೆ ಹಂಚೋತ್ತನು 5 ಬುಕ್ಕ ಎಂಕಳ ದಾನ ಮಾಡ್ತದೆ ನಾ ಪೊಪ್ಪ ದಾನ ಮಾಡ್ತಾರೆ ಅಂದ್ರೆ ಈ ಒಂಜಿ ರೀತಿಲಿ ಒಂದಿಲ್ಲ ಕೊಟ್ಟೆ ಕಟ್ಟಿರ್ತದೆ ಕೊಂಡ ಫುಲ್ಲು ತಾರಿದ ಅತ್ತನ ದೆತ್ತ ತಾರಿದ ಪುರ ಅಡ್ಡವರ ಪಾಡ್ದು ಸಿಕ್ಕಾಪಟ್ಟೆ ಈ ರೀತಿಲಿ ಆಂಡು ದಟ್ ಮೈನ ದಾಯ್ತ ಅಂದು ಪಂಡ ಅದಕ್ಕೆ ಕರೆಂಟ್ದ ವ್ಯವಸ್ಥೆಗಳು ಇಜ್ಜಂಡು ಬುಕ್ಕ ಸ್ವಂತ ಎಂಕ್ ಎಮ್ಮೆಂದು ಪಂಡ ಈ ಒಂಜಿ ಇಲ್ಲು ಕಟ್ಟದು ನೆಕ್ ಸ್ವಂತ ವಯರಿಂಗ್ ಅತ್ತನ ಕರೆಂಟ್ ಯಾನೇ ಮಲ್ತೆ ಯಾನ್ ಪಂಡ ಎಂಕಲ್ನ ಮೆಗ್ಗೆನಾಗ್ಲು ಅಣ್ಣನಾಗ್ಲು ಪೂರ ಜನ ಸೇರ್ದು ಚೂರು ಕಾಸು ಪಾಡ್ಯರು ಪಂಡ ಜಾಸ್ತಿ ಪಾಡ್ದು ಯಾನ್ ಪಾಡ್ಯ ಸೊ ಅಂಚಾದ ದೆಕ್ಕುದಲೆ ವಯರಿಂಗ್ ವ್ಯವಸ್ಥೆ ಆಂಡು. ಸೊ ಅಪ್ಪಾಗ ಒಂಜಿ ಟೈಮ್ಡು ಮಸ್ತ್ ಖುಷಿ ಆಂಡು ಪಂಡ ಕರೆಂಟ್ ಆಂಡತ ಪ್ರತಿ ಒಂಜಿ ಇಲ್ಲಲ್ಲ ಅಲ್ಪ ಮಲ್ಪ ಕರೆಂಟ್ದ ಒಂಜಿ ವ್ಯವಸ್ಥೆ ಇತ್ತಂಡು ಪಂಡ ಎಂಕ್ಲ ಇಲ್ಲ ಕರೆಂಟೇ ಇಜ್ಜಿದಾಂಡು. ಸೊ ಆ ಒಂಜಿ ಸಿಕ್ಕಾಪಟ್ಟೆ ಮಂಡೆ ಚಾವಂದುಂಡು 5 ಬುಕ್ಕದ ಪಂಡ ಪ್ರತಿ ಒಂಜಿ ಇಲ್ಲಲ್ಲ ಟಿ ವಿ ಇಂಚಿನ ಪೂರ ಸಂಗತಿ ಇತ್ತುಂಡು ಬಟ್ ಎಂಕ್ಲ ಅಲ್ಪ ಇಜ್ಜಿದಾಂಡು ಒಂಜಿ ಜಸ್ಟ್ ಒಂಜಿ 10,000 ಕೊರ್ದು ಒಂಜಿ ಟಿ ವಿ ದೆತ್ತೆ. ಸೊ 5 ಬುಕ್ಕ ಎಂಕ್ಲ ಲೈಫ್ ಚೇಂಜ್ ಆವಂದೇ ಪೋಣೆ ನಾವು ಪಂಡ ಎಂಚಂದು ಪಂಡ ಏಪ ನಮಕು ಬಡತನ ಅಂದು ಪನ್ಪಣವು ಏಪ ನಮಕು ಬರ್ಪುಂಡ ಅಪ್ಪ ನಮಕು ಒಂಜೊಂಜೆ ಪಾಠ ನಮ್ಮ ಕಲ್ತೋಂದು ಪೋಪ ತುಲೆಗೆ ಎಂಚಂದು ಪಂಡ ನಮಕು ನಮ್ಮನ ಡ್ರೆಸ್ ಆವಡು ಅಥವಾ ನಮ್ಮ ಟಿಪ್ ಟಾಪ್ ಮಲ್ತೊಂದು ಪೋಯಂಡ ನಮ್ಮನ ಇಲ್ಲದ ಪರಿಸ್ಥಿತಿ ಉಂಡತ ಒಂಥರ ಕೆಟ್ಟ ರೀತಿ ಉತ್ತನ ಕಮೆಂಟ್ ಹಾಕೊಂಡು ಕಂಡಪಟ್ಟೆ ಒಳ್ಳೆರು. ಸೊ ಎಂಕೆಂಚ ಒಂದು ಪಂಡ ಯಾನೈತೆ ಈ ಒಂಜಿ ಇಲ್ಲಲು ಉಪ್ಪುನಾಗ ಕೆಲವು ಟೈಮ್ ಏನು ಎಡ್ಡೆ ಡ್ರೆಸ್ ಮಲ್ತೊಂದು ಪೋಂಡ ತುಲ ಆಯನ ಇಲ್ಲು ಕೋರಿ ಹೋಗ್ಕೊಂಡು ಸೊ ತುಲ ಈ ಡ್ರೆಸ್ ಎಂಚ ಮಲ್ತೊಂದು ಪೋದಿಲ್ಲ ಅಂದ್ರೆ ಕೆಲವುದಾಗ್ಲು ನಮಕು ಕಮೆಂಟ್ ಹಾಕೊಂತಾರೆ ಬುಕ್ಕ ಎಂಚಂದು ಪಂಡ ಒಂಜಿ ವೇಳೆ ಬಿಣ್ಣೆರು ಬತ್ತೇರಂಡ ಮೀಡಿಯಾಗೆ ಮುಲ್ಪ ಎಂಚಂದಂಡ ಮೈನಾದ ಟಾಯ್ಲೆಟ್ದ ವ್ಯವಸ್ಥೆಗಳು ಇಜ್ಜಿಂದಾಂಡು ಪಂಡ ಏರಾಂಡ ಬತ್ತೇರಂಡ ಅಯ್ಯೋ ಮುಗ್ಲು ಆಗ್ಲು ಉಂತಿಯರ್ನೇ ಬಲ್ಲಿಂದ ಮನ್ನ ರೀತಿ ಇರುತ್ತೇನೆ. ಸೊ ಉಂತಿಯರ್ನ ದಾನ ಹಾಪಡು ಪಂಡ ಆಗ್ಲಿಗೆ ಟಾಯ್ಲೆಟ್ ಪೂರ ಕೋಡಾಪಡು ಕೆಲದಾಗ್ಲಿಗೆ ಒಂಜಿ ವೇಳೆ ಆಗ್ಲು ಅಗ್ಗಲ್ಲ ಇಲ್ಲಲೇ ಇಜ್ಜಿದಾಂಡ್ಲ
ಆಗ್ಲಿ ಪೋಯಿನ ಅಲ್ಪ ಇಂಕ್ಲೆ ಟಾಯ್ಲೆಟ್ ಇಜ್ಜ ಈ ರೀತಿ ಪೂರ ಕೇನೊಂದುತ್ತೇರು. ಸೊ ಅಪ್ಪಗೆ ಎಂಚಂಡ ಬೈಕ್ ಸಿಕ್ಕಾಪಟ್ಟೆ ನರ್ವಸ್ ಹೊತ್ತುಂಡು ಬುಕ್ಕ ಎಂಚಂದ ಪಂಡ ಅದೊಲೆ ಈ ಒಂಜಿ ಇಲ್ಲಲ್ಲ ಎಂಕಲ ಪೊಪ್ಪ ಪೂರ ಮೂಲೆ ಜೆತ್ತೊಂತೇರೆ ಈ ಮಣ್ಣಿ ಅಟ್ಟೆಡು ಆರು ಜೆತ್ತೊಂದುತ್ತೇರು ಪಂಡ ಮೂಳು ಒಂಜಿ ಕಡೆಟ್ಟು ಸಿಕ್ಕಾಪಟ್ಟೆ ಬರ್ಸ ಬಣ್ಣಾಗತ್ತೊಲೆ ಎಂಕಲ ಪೂರ ಮೂಜಿ ಜನ 4 ಜನ ಈ ಒಂಜಿ ಜಗಲ್ಡ್ ಜೆತ್ತೊಂದುತ್ತ ಮೂಳು ಜೋರು ಬರ್ಸ ಮರಿಯಲ್ಡು ಪೂರ ದಾನ ಒಂದೊಂದು ಪಂಡ ಈ ಒಂಜಿ ಇಲ್ಲಲ್ಲ ನೀರು ಬರೋಂತಾರೆ ಇರಳಾಕೋ ಅಂತಂಡು ಪಣ ಅಂಚಿದ ಜೋರು ಬರ್ಸ ಬತ್ತಂಡ ಒಂಜಲ ಅದಕ್ಕೆ ಪ್ಲಾಸ್ಟಿಕ್ ಕಟ್ಟದು ಉತ್ತಲ್ಲ ಈ ಡೋರ್ ಸೈಡ್ದು ಪಂಡ ಮುಲ್ಪದಲ್ಲ ಈ ಡೋರ್ ಉಂಡದ ಈ ಸೈಡ್ದು ನೀರು ಬರ್ತದೆ ಮುಲ್ಪುರ ಚಂಡಿ ಅವಂತಂಡು. ಸೊ ಇಂಚಿನ ಪೂರ ಸಿಟ್ಯುವೇಶನ್ ಎಂಗಳ ಉತ್ತ ಮುಖದಲ್ಲೇ ಮುಲ್ಪ ಪಂಡ ಅಂಕಲ್ನ ಸಿಸ್ಟರ್ ಉತ್ತಲ್ಲ ಅಲ್ಲ ಈ ಒಂಜಿ ಮುಲ್ಪ ಅಲ್ಲಿ ಮುಲ್ಪ ಹೊತ್ತನೆ. ಸೊ ಇಂದು ಪೂರ ಎಂಕಲ್ನ ಒಂಜಿ ಬಾಲ್ಯದೊಂಜಿ ನೆನಪು ಪಂಡ ಬಾಲ್ಯಡು ಆ ಒಂಜಿ ರೀತಿಡು ಕಷ್ಟದ ಒಂಜಿ ಪರಿಸ್ಥಿತಿಡು ಇಂಚೊತ್ತುಂಡು ಪಂಡ ಕಷ್ಟ ಅಂದ್ ಪಂಡ ಅದು ಪಂಡ ಈ ಒಂಜಿ ಇಲ್ಲಲು ಮಾತೆಲ್ಲ ಪಂಡೊಂದು ಇಂದಿನ ತೂನಗಣೆ ಪಂಡ ಎಂಚಂದು ಪಂಡ ಮದ್ನದ ಏರ್ಪಾಡ ಪೂರ ಮಲ್ಪಡೋತ್ತನ ದೆಕ್ಕು ಪೂರ ಏರು ಕೊರ್ಪೆರ ನಿಗ್ಲೆ ಪೂರ ಪೊನ್ನಾವಡು ಆಣಾವಡು ಏರ್ಲ ಕೊರ ಇರುತ್ತೆ ಪಂಡ ನಿಗ್ಲ ವ್ಯವಸ್ಥೆಗಳು ಸರಿಜಿಂದು ಪಂಡದು ಪಂಡ ಮುಲ್ಪದೊಲೆ ಇಂಚ ತೂಂಡ ಏರಂಡ ಪೊಣ್ಣುಗಳು ಅತ್ತಂಡ ಏರಂಡ ಮದ್ಮೇರನೇ ಒಪ್ಪೊಂದಿಜ್ಜಂಡು ದಯಪಂಡ ಪರಿಸ್ಥಿತಿ ಅಂಚೊತ್ತನೆ ಎಂಕ್ಲನ 5 ಬುಕ್ಕ ಇತ್ತೆ 2020 ಫುಲ್ ಚಿತ್ರಣ ಚೇಂಜ್ ಆಂಡು ಎಂಚಂದು ಪಂಡ ಎಂಕ್ಲ 2021 ಪೂರ ಇಲ್ಲದ ವ್ಯವಸ್ಥೆ ಮಲ್ತದು ಮದ್ಮೆದ ವ್ಯವಸ್ಥೆಲ ಆಂಡು 5 ಬುಕ್ಕ ತೊಲೆ ಈ ಒಂಜಿ ಇಲ್ಲು ಕಟ್ಟಿ ಬುಕ್ಕ ಮುಲ್ಪ ಪ್ರೋಗ್ರಾಮ್ ಪನ ಪ್ರತಿ ಒಂಜಿ ಪ್ರೋಗ್ರಾಮ್ಲ ಆವೊಂದುಂಡು ತುಲೆ ಇತ್ತೆ ಒಂಜಿ ತುಲೆ ಇಲ್ಲ ಆಯ್ಕ ಪ್ರತಿ ಒಂಜಿ ಜನಕ್ಕುಲ್ಲ ಒಪ್ಪಿರ ಶುರು ಮಲ್ತೇರೆ ಪಂಡ ಆವಪ್ಪ ಮದ್ಮೆ ಅವಳಿನ ಮಾಡದು ತುಲೆ ಈ ಜನ 5 ಒಂದು ಆಯ್ನ ಜನಕ್ಕಳು ತುಲೆ ತುಯ್ಯರಸ. ಸೊ ಇಂಚೆ ಪೂರ ಸಂಗತಿ ಉಂಡು ತುಲೆ ಎಂಚಂದು ಪಂಡ ಆ ಟೈಮ್ ಪೂರ ಆತೊಂಜಿ ಕಷ್ಟದ ಪರಿಸ್ಥಿತಿ 5 ಬುಕ್ಕ ತುಲೆ ಸಿಕ್ಕಾಬಟ್ಟೆ ದಾಯ್ತದ ಪಂಡ ಅನುಭವ ಎಂಚಂದು ಪಂಡ ಎಂಚಿನರ ಪ್ರೋಗ್ರಾಮ್ ಮಲ್ತದ ಪಂಡ ಫಸ್ಟ್ ಬಲ್ತದು ಮದ್ಮೆ 5 ಬುಕ್ಕ ಸಾವು 5 ಬುಕ್ಕ ಬರ್ತ್ಡೇ 5 ಬುಕ್ಕ ಮದ್ಮೆ. ಸೊ ಇಂದು ಪೂರಲ ಒಂಜಿ ಪ್ರೋಗ್ರಾಮ್ ಉಂಡದ ಸಿಕ್ಕಾಬಟ್ಟೆ ನನ್ನ ಎಲ್ಲ ಪಣಿರ ಗೊತ್ತುಜಿ ನಿಗ್ಲೆಗೆ ಅವು ಮಲ್ತು ಗೊತ್ತುಜಿ ನಿಗ್ಲೆ ಇಂದು ಮಲ್ತು ಗೊತ್ತುಜಿ ಪಂಡದು ಪ್ರತಿ ಒಂಜಿ ಪ್ರೋಗ್ರಾಮ್ಲ ಎಂಚ ಬಲ್ಪಣೆ ಅತನಕ್ಕೆ ಏತ ಅಮೌಂಟ್ ಬೋಡು ನೆನ ಪೂರ ನಮಕು ಗೊತ್ತುಂಡು. ನೆಕ್ಸ್ಟ್ ನನ್ನದು ಆಯ್ತದ ಪಂಡ ಕೃಷಿ ನನ್ನ ಎಂಚ ಕೃಷಿ ಮಲ್ಪೊಳಿಂದ ಮನ್ಪೇನು ಇಂಕ ಒಂಜಿ ಮಲ್ಪೊಡು ನುಲ್ಲೆ ಪಂಡ ಇತ್ತೆ ಬಾಯ ಪಂಡ ಮನುಷ್ಯಗೆ ಏಪಲ ಎಂಚ ಬೋಡು ಪಂಡ ಮನುಷ್ಯನ ಜೀವನಡು ಕಾಸು ಪಂಡ ಇಂಪಾರ್ಟೆಂಟ್. ಸೊ ಕೆಲವು ಸರ್ತಿ ಪನ್ಬೇರೆ ಆಗ್ಲಾಗ ಆಯೆ ಅಂಚ ಉಲ್ಲೆ